ಗಿರಿರಾಜ ಕೋಳಿ ಪೂರಂಡು ಊರ್ದ ಕೋರಿ ಪುರ ತಿಂದ್ರೆ ಮನಸಾಂಡ ಇಡೆ ಬಲಿ ಯಾ ನಾಟಿ ಕೋರಿಗೆ ಎಂದಿತ್ತಾಂಡ ನಾಟಿ 1 2 3 ಇನಿಯತು ಇನಿ ಎಂಕಲ್ಲ ಕೋರಿ ಕೈ ಪೆದಾಪು ನಂಗೆ ಕಾತೊಂದುಲ್ಲೇರು ಮೂಲ್ ವೇದಾತ ವೇದ ಇತ್ತೆ ಕೋರಿ ಪುರ ಬೇಯರೆಗ್ ಏನ ಮಾತ ಬೋಡು ಪೂರ ಗೆತ್ತೊಂದಾತಡು ಅಂಚಿಡು ಮಸಾಲೆ ಚಪ್ಪೆ ಆತಡು ಕೊತ್ತಂಬರಿ ಸೊಪ್ಪು ಪಾರ್ದು ಬಾಯಿ ಮುಚ್ಚಿದೀಕ ಟೇಸ್ಟ್ ಆತನೆ ಎಂಚೊಂದು ಪಲ್ಯ ಒರಿ ಬತ್ತೆ ಮೂಲ್ ಟೇಸ್ಟ್ ಬೇರೆ ಎಂಚಾಪುಂಡು ತುಕ್ಕ ಟೇಸ್ಟ್ ಬಾರಿ ಟೇಸ್ಟ್ ಆತಂಡು ಮಾತರಿಗಿಲ್ಲ ಸೊಲ್ಮೇಲು ಯಾನು ನಿಕ್ಲೆ ನಮ್ಮೊಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನಿ ಒಂಜಿ ಯಾನು ನಾನ್ ವೆಜ್ ರೆಸಿಪಿ ಮಲ್ಪೆರೆಗ್ ಪಿದರ್ದೆ ಹೌದು ಅದಂದು ಪನ್ನಡ ಮಾತರೆಗಳ ಇಷ್ಟ ಒಂದು ರೆಸಿಪಿ ಎರೆಗೆ ಇಷ್ಟ ಇಜ್ಜಂದಿಜ್ಜಿ ಒಂದು ಉದ್ದತ ಪುದರ್ಕೆ ಏನಾಗಲೇ ನಮಕ್ ಬಾಯಿಡ್ ನೀರು ಬರ್ಪುಡು ಆತ ಟೇಸ್ಟ್ದ ರೆಸಿಪಿ ಎರೆಗೆ ಪೂರ ನಾನ್ ವೆಜ್ ಇಷ್ಟ ಅಗಲೆಗೆ ಖಂಡಿತ ಇಷ್ಟ ಆಪುಡು ಅವೇ ನಮ್ಮ ಕೋರಿ ಬಕ ರೊಟ್ಟಿ ಕೋರಿ ಸಾರು ಬಕ ರೊಟ್ಟಿ ಅವೇನು ಗೆತ್ತೊಂಡ್ರೆಗಿ ನಮಕ್ ಕೋರಿ ಬೋಡತ್ತೆ ಕೋರಿನ ಗೆತ್ತೊಂಡ್ರೆಗೆ ಅಂದು ಎಂಕಲು ಶಂಕರ್ಪುರ ಡುಪ್ಪುನಂಚಿತ್ತಿನ ಕಡ್ಪಾಡಿ ಸುಭಾಸ್ ನಗರ ಶಂಕರ್ಪುರ ಡುಪ್ಪುನಂಚಿತ್ತಿನ ಅಮ್ಮನ ಪೌಲ್ಟ್ರಿ ಆ್ಯಂಡ್ ಎಂಟರ್ಪ್ರೈಸಸ್ ಇಡೆಗೆ ಬೈದ ಮುಲ್ಪ ಒಂದು ಮೊಗಲ್ನ ಸೂಪರ್ ಮಾರ್ಕೆಟ್ಗೆ ನೆತ್ತ ಇಂಚಿಡ್ ಸೈರಿಡ್ ಒಂಜಿ ಓಣಿದಲಕ್ಕೊಂಡು ಅಗನನೆ ಅವು ಐಟ್ ನಿಗಲ್ ಪೋ ಎರಡ ಕೋರಿ ಮಾತ ತಿಕ್ಕುಡು ನೆಟೆ ಏನ ಸಿಕ್ಕುಂಡು ಸಿಕ್ಕುಜ್ಜಿ ಪಂದದು ಇಜ್ಜಿ ಮಾತ ಬಗೆಲ್ಲ ನಿಗಲೆಗೆ ಒಂಜೇ ಸೂರು ದಾಡಿಟ್ಟು ಸಿಕ್ಕುಂಡು ಪನ್ಪಿನೇಕ್ ನಮ್ಮ ನಿಗಲೆಗೆ ಪೂರ ಇಡೆಗೆ ಬರೋಲಿ ಅಂಚ ಅದು ಪೋಯಿ ನಮ್ಮ ಐತೆ ಏನ ಪುರ ತಿಕ್ಕೊಂಡಂದು ತುಕ ಹಾಂ ಉಲೈಗ್ ಬನ್ನಗನೆ ಯಾನ್ ಪಂಡಿತ ಓಣಿಡ್ ಬರೋಡು ಒಂಚೂರು ಉಲೈಡ್ ಬನ್ನಗನೆ ಮುಲ್ಪತ್ತುಲೆ ವಾಲ್ಡ್ ಎಡ್ಡೆ ಡಿಸ್ಪ್ಲೇ ಪಾರ್ದೇರು ಇಡ್ಲಿ ಉಂಡು ಆಪ ಉಂಡು ಒಂದುಂಡು ಸೇಮಿಗೆ ಆಡುವಾಗ ನೀರು ದೋಸೆ ಒಂದು ಖಾಲಿ ಫೋಟೋಟ್ ಉಂಡು ನಮ್ಮ ಒರಿಜಿನಲ್ ಅದು ತೂಕ ಏನ ಮಾತ ಉಂಡು ಪಂಡದು ನಮ್ಮ ಪಂತಿನಿ ಬಾಯ್ಲರ್ ಕೋರಿ ಎಂಕಲ್ ಸ್ಕಿನ್ ಔಟ್ ಪಂಡ ಜೋಕುಲ್ ಪುರ ಸ್ಕಿನ್ದ ತಿನ್ಪುಜೇರು ಸ್ಕಿನ್ ಔಟ್ 2 kg ಪಂಡ ಐತೆ ಬಾಯ್ಲರ್ ಕೋರಿ ಕಟ್ ಮಲ್ತಂದುಲ್ಲೇರು ಆಯ್ಡ್ ಬಕ್ಕ ಇಡ್ಲಿ ಅವು ಮಾತ ಪಂಡದೆ ಅವು ಪುರ ಮೂಲು ಮಾರುವೇರ್ಗೆ ಆಂಡ ಐತೆ ಮೂಲು ಸ್ಟಾಕ್ ಆಲೇತ ನಾವು ನಮಕ್ ಬೋಡಾಂಡ ಸೂಪರ್ ಮಾರ್ಕೆಟ್ ಪೋಡ್ಗೆ ಎಂಕಲಿ ಬೋಡುಪ್ಪನ ಖಾಲಿ ರೊಟ್ಟಿ ಅವೇನಿಕಲ್ ಮೂಲೆಗೆ ತೊಂಬ ಕೆಜಿಗೆ 200 ರೂಪಾಯಿ ಐತೆ ನಮ್ಮ ಕೋರಿ ರೆಡಿ ಆತಂಡು ಕಟ್ ಮಲ್ಪೇರು ಮೀಡಿಯಂ ಇದೆಲೆಗ್ ಊರುದ ಕೋರಿಲ ಲಾಯ್ಕ್ ಆಪುಡು ಸಾರು ಮಲ್ಪೆರೆಗ್ ಎಂಕಲ್ಲ ಜೋಕುಲಿಗೆ ಇಷ್ಟ ಆಪುಜವು ಐಕ್ ಬಾಯ್ಲರಿಗೆ ತೊಮ್ಮಿನಿ ಮುಲ್ಪ ಮಾತ ಬಗೆತ ಕೋರಿಲ ತಿಕ್ಕೊಂಡು ಮುಲ್ಪ ಮಲ್ಲ ಬೋಲ್ಡ್ ಉಂಡು ತಲೆ ಐಟ ಬರುತ್ತೆ ಲೈವ್ ಬ್ರಾಯ್ಲರ್ ಅಡ್ಬಕ್ಕ ಬ್ರಾಯ್ಲರ್ ವಿತ್ ಸ್ಕಿನ್ ಬ್ರಾಯ್ಲರ್ ವಿತ್ ಔಟ್ ಸ್ಕಿನ್ ಲೈವ್ ಟೈಸನ್ ವಿತ್ ಸ್ಕಿನ್ ಗಿರಿರಾಜ ಕೋಳಿ ಮುಲ್ಪ ಊರ್ದ ಕೋರಿಲ ತಲೆ ಐಟ ಉಂಡುಗೆ ನಮ್ಮ ಬಕ್ಕ ತೋಜಾವ ಐಟ ನಿಗಲಿಗೆ ವಾವ ಟೈಪದ ಊರ್ದ ಕೋರಿ ಉಂಟದೆ ನಾಟಿ 1 ನಾಟಿ 2 ನಾಟಿ 3 ಯಾ ನಾಟಿ ಕೋರಿಗೆ ಎಂದಿತ್ತಾಂಡ ನಾಟಿ 1 2 3 ಇನಿಯತು ಇನಿ ಬೊಕ್ಕ ಬ್ರೆಸ್ಟ್ ಆರ್ ಬೋನ್ಲೆಸ್ ಸಪ್ರೇಟ್ ಮಲ್ತು ಕೊರ್ಪೆರ್ಗೆ ನಿಗಲಿಗೆ ರೆಸಿಪಿ ಪೂರ ಮಲ್ಪೆರಿತ್ತನ ಲಾಲಿಪಾಪ್ ಆದುಪ್ಪಡು ಡ್ರಮ್ ಸ್ಟಿಕ್ ಆದುಪ್ಪಡು ಅವು ಮಾತ ನಿಗಲಿಗೆ ಸಪ್ರೇಟ್ ಓ ಪೀಸ್ ಕೇಂದ್ರಡಲ್ಲ ಮುಲ್ಪ ನಿಗಲಿಗೆ ರೆಡಿ ಮಲ್ತದ ಕೊರ್ಪೆರು ಕೋರಿಗೆ ತೊಂಡ ಬಕ ಒಂದು ಒವೇ ಥರದ ಪೇಡ್ ಪ್ರಮೋಷನ್ ಅತ್ತೆ ಎಂಕಲಿಗೆ ಕೋರಿ ಬೋಡಿತ್ತು ನಾಡ ಮುಲ್ಪ ಮಾತ ಬಗೆತ ಕೋರಿಲ ಉಂಡುಗೆ ಅವೇನೊಂದು ತೂಪಿನ ಕ್ಯೂರಿಯಾಸಿಟಿ ಇತ್ತನೆ ಎಂಕ ಅಂಚದೇನು ಇಡೆಗೆ ಬತ್ತೀನಿ ಎಂಕಲ್ ತುಲೆ ಮುಲ್ಪ ಪೂರ ಕೋರಿ ಉಂಡು ತುಲೆ ಬಕ ಊರ್ದ ಕೋರಿದ್ದು ತೆತ್ತಿಲ್ಲ ತಿಕ್ಕುಣ್ಗೆ ನಿಗಲಿಗೆ ಇಡೆ ಬತ್ತಡ ಮುಲ್ಪದ್ದು ಬತ್ತೋಲಿ ನಿಗಲು ಇಲ್ಲಿ ವಾ ನಮೂನಿದೆಲ್ಲ ಉಂಡು ಮೂಲು ರೇಟ್ಲ ಪೂರ ಬರತೇರು ನಾಟಿ ಕೋಳಿ 1 ನಾಟಿ ಕೋಳಿ 2 ಗಿರಿರಾಜ ಕೋಳಿ ಪೂರ ಉಂಡು ಊರ್ದ ಕೋರಿ ಪೂರ ತಿಂದ್ರೆ ಮನಸಾಂಡ ಇಡೆ ಬಲಿ ಬೊಕ್ಕ ಎಂಕಲ್ಲ ಕಪ್ಪೆಟ್ಟುಡ್ಲೆ ಸಂಜಿ ಕೋಸ್ಟಲ್ ಚಿಕನ್ ಪಂದೊಂಜಿ ಹೊಸಾತ್ ಚಿಕನ್ದ ಶಾಪ್ಲ ಓಪನ್ ಆತಂಡು ಎಂಕಲ್ ಪಂಡಣ್ಣ ಅಂಡ ಅಗಲಿ ಇಲ್ಲ ಕಂತು ಕೊರ್ಪೇರು ಈಗಲೀಗ ಕಪ್ಪೆಟ್ಟು ತಗಲಣ್ಣ ಅಡಿಲ್ಲ ಪೋಲೆ ನಿಗಲು ಫೈಟಿಂಗ್ ಒಂದು ವೇದ್
ಅಲ್ಲ ಕೋರಿ ಫೈಟಿಂಗ್ ಅವನು ಈತ ರೊಟ್ಟಿಲೆಗೆ ತೊಂಡ ಕೋರಿಲೆಗೆ ತೊಂಡ ಇಲ್ಲಾಗಬಹುದು ಎಂಚ ಒಂದು ಕೋರಿ ಸಾರು ಮಲ್ಪನ ಒಂತಿನಂಜಿ ರೆಸಿಪಿನ ತೋಜವೆ ಬಲ್ ಈತ ಕೋರಿ ಪುರ ಕನದ ಈತ ಒಂದೇನು ಲಾಯ್ಕ್ ಮಲ್ತು ಕ್ಲೀನ್ ಮಲ್ಪುಗ ನಮ್ಮ ಕ್ಲೀನ್ ಎಡ್ಡೆ ಉಂಡು ಒಂಜಿ ಮೂಜಿ ನಾಲ್ಕು ಸಲ ಲುಮ್ಮುನಾಂಡು ఒక ಮಲ ಮಲ್ಲ ಇತ್ತನ ಪೀಸ್ ಅವೇನು ಪುರ ನಮ್ಮ ಅಡೆಗೆ ಕಿಂಜ ಮಲ್ತದ್ದು ಕಟ್ ಮಲ್ಪೋಡು ಒಂದೇ ಮಲ ಮಲ್ಲ ಉಂಟು ಪೀಸ್ ಅವೇನು ಬಕ್ಕ ಪುರ್ಲು ಮಲ್ತು ಕಟ್ ಮಲ್ಪುಗ ಒಂದು ಪುರ ಗೆಪ್ಪೊಡಾಯ್ತು ಚರ್ಬಿ ಮಾತ ಕೆಲವರು ಅವೇನು ಪುರ ಪಾಡುವೇರು ಟೇಸ್ಟ್ ಹಾಕೋಣಂದ್ರೆ ಈತೆ ಕೋರಿ ಪುರ ದೆಕ್ಕದು ಕ್ಲೀನ್ ಆತಡು ಈತೆ ಏನು ಮಸಾಲಾಗ ಬೋಡದು ಒಂಜಾತು ಸಾಮಾನ್ಗೆ ತೊಂದೆ ತುಲೆ ಫಸ್ಟ್ಗೆ ನಮ್ಮ 2 kg ಯಾನಿನಿ 2 kg ದಾತು ಕೋರಿದ ಸಾರು ಮಲ್ ತೊಂದುಲ್ಲೆ ಐಕ್ ಒಂಜಿ ಇರುವತ್ತೆರಡು ಖಾರ ತೂದು ನಿಗಿಲ್ಗೆ ತೊಲ್ಲೆ ಮುಂಚಿಗೆ ತೊನೋಡು ಆಯ್ಡು ಬಕ್ಕ ಒಂಜಿ 10 ಚಮಚದಾತು ಕೊತ್ತಂಬರಿಗೆ ತೊನೋಡು ಆಯ್ಡು ಬಕ್ಕ ಒಂಜಿ 2 ಚಮಚದಾತು ಜೀರಿಗೆ ಒಂಜಾರು ಚಮಚಲೇ ಆವಡು ಆಯ್ಡೊಕ್ಕ ಕೆಲವರು ಸಾಸೆಮಿ ಪಾಡುಜೇರು ಎಂಕ್ಲು ಪಾಡುವ 1 ಚಮಚದಾತು ಸಾಸೆಮಿಗೆ ತೊನ್ಲೆ ಆಯ್ಡು ಬಕ್ಕ ಒಂಜಿ 2 ಚಮಚದಾತು ಎಡೆಮುಂಚಿ ಆಯ್ಡು ಬಕ್ಕ ಒಂದು ಗರಂ ಮಸಾಲೆಯನ್ನು ಗರಂ ಮಸಾಲೆ ಪಾಡುಜಿ ಆಡ ಇತ್ತೆ ಪೂರ ಫ್ಯಾಷನ್ ಆಯ್ತು ಗರಂ ಮಸಾಲೆ ಪಾಡ್ನ ನಿಗಲೆ ಬೋಡಾಣ ಮಾತ್ರ ಒಂದು ಕಿಂಜ ತುಂಡು ಚಕ್ಕೆ ಆಡ ಕೊಂಚ ರಡ್ಡು ಲವಂಗ ಬೊಕೊಂಜಿ ಕಿಂಜ ತುಂಡು ಸ್ಟಾರ್ ಪಾಡ್ಲೆ ಬೋಡಾಣ ಮಾತ್ರ ಅವೇ ನಿಗಲು ಬೊಡ್ಚಿಡ ನಿಗಲು ಸ್ಕಿಪ್ ಮಲ್ಪೊಲಿ ಬೊಕೊಂಜಿ 1 ಚಮಚದಾತು ಮಂಜೊಲ್ದ ಪೊಡಿ ಬೊಕ್ಕ ಒಂಜಿ 4-5 ಎಸಳು ಬೆಳ್ಳುಳ್ಳಿ ಬೊಕ್ಕ ನಮ್ಮ ಕೊತ್ತಂಬರಿನ ಪೊತ್ಪನಗ ಬೇಸೊಪ್ಪು ಒಂಜಿಗೆರೆ ಬೇಸೊಪ್ಪು ಆಡ್ಲೆ ಬೊಕೊಂಜಿ ಒಂಜರೆ ನೀರುಳ್ಳಿ ಬೋಡ್ ನಂಗೆ ಒಂಜರೆ ನೀರುಳ್ಳಿ ಇತ್ತೆ ನಮ್ಮ ಸಾಮಾನು ಪೂರ ಪೊತ್ಪುಗ ನೀರುಳ್ಳಿನ ಪೂರ ಕಟ್ ಮಲ್ಪುಗ ಇತ್ತೆ ನೀರುಳ್ಳಿ ಪೂರ 3 ದಾಂಡು ಆಡ್ಬಕ್ಕ ನಮಕ್ ಮಸಾಲಗು ತಾರಾಯಿ ಬೋಡು ಯಾನು ಒಂಜಿ ಗಡಿ ತಾರಾಯಿ ಮಸಾಲನ್ನು ಪೊತ್ಪನಗ ಒಂದು ಮಲ್ಪೆ ಆಡ್ಬಕ್ಕ ಒಂಜಿ ಗಡಿ ತಾರಾಯಿ ಅವು ಪೇರ್ಗೆ ಪೇರುಂಡು ನಮಕ್ ಒಂದು ಕೋರಿದ ಸಾರಿಗೆ ನಮ್ಮ ನೀರು ಪಾಡ್ರೆ ಬಲ್ಲಿಗೆ ಬಕ್ ಹದ ತೂದು ಕಡೆ ದಿನ ನೀರು ಪುಣ ತವೇನು ಪಾಡೋಡ್ಗೆ ನೀರಿಡು ನಮ್ಮ ಕೋರಿ ನ್ಯಾಪಲ ಬೈಪರೇನೆ ಬಲ್ಲಿಗೆ ಕೋರಿ ಸಾರು ಮಲ್ಪನಗ ತಾರೆದ ಪೇರಡೆ ಅವು ಬೇಯೋಡ್ಗೆ ಅದಾಗ ಟೇಸ್ಟ್ ಬಾರಿ ಲೈಕ್ ಬರ್ಪುಡು ಇತ್ತೆ ತಾರೆ ಪಿರೆಗ ನಮ್ಮ ಮತ್ತೆ ನಮ್ಮ ಗೆತ್ತೊಂದಿನ ಸಾಮಾನು ಪೂರ ಪೊತ್ಪೋಡು ಬಣ್ಣಲೆಲ್ಲ ಹಾಪೋಡು ಇಜ್ರೆ ನಾನ್ ಸ್ಟಿಕ್ಲ ಹಾಪೋಡು ಕೆಲವೇರು ನೆಯ್ಯಿ ಪಾಡ್ದು ಪೂರ ಒಂದು ಸಾಮಾನು ಪೂರ ಪೊತ್ಪುವೇರು ಎಂಕುಲು ತಾರದ ಎಣ್ಣೆ ಪಾಡುವ ನಿಗಲ್ದ ನೆಯ್ಯಿ ಇತ್ತನ ನೆಯ್ಯಿಲ್ಲ ಪಾಡ್ಲೆ ಚೂರು ಬೆಚ್ಚಾಯ ಬೊಕ್ಕ ಎಣ್ಣೆ ಪಾಡೋಡು ಯಾನು ಒಂದೇ ಚಮಚೋಡು ಗೆತ್ತೋ ಮಿಂತಲಿ ಟೇಬಲ್ ಸ್ಪೂನ್ ಪಂಡ ಒಂದೇ ಚಮಚೋಡು ಕೊತ್ತಂಬರಿ ಆವಡು ಜೀರಿಗೆ ಅವು ಮತ್ತೆ ಗೆತ್ತೋ ನೋಡು ಅದು ಸರಿ ಬರ್ಪೋಡು ಇತ್ತೆ ಬೆಚ್ಚಾತಂಡು ಚೂರು ಎಣ್ಣೆ ಪಾಡ್ದ ನಮ್ಮ ಫಸ್ಟ್ ನೀರುಳ್ಳಿ ಪಾಡ್ರಿಪ್ಪುಣು ನೀರುಳ್ಳಿ ಪಾಡೋಡು ಕಟ್ ಮಲ್ತಿತ್ತಿನ ನೀರುಳ್ಳಿನ ಚೂರು ಎಣ್ಣೆ ಬೆಚ್ಚಾಯ ಬೊಕ್ಕ ಪಾಡೋಡು ನಾವು ಮುಲ್ಪ ಒಂಜಾರೆ ನೀರುಳ್ಳಿಗೆ ತೊಂದ ಅವು ನೀರುಳ್ಳಿ ನಮ್ಮ ಏತ್ ಗೆತ್ತೊಂಬ ಆತ ಗ್ರೇವಿ ಬರ್ಪುಂಡು ನಮಕ್ ಅದಕ್ಕೆ ನಮ್ಮ ಒಂಜಾರೆಗೆ ತೊಂದ ಕೆಲವರು ಒಂಜಿಗೆ ತೊಂಬೇರು ನಮ್ಮ 2 kg ಕೋರಿ ಉಂಡತೆ ಅಂಚದು ಒಂಜಾರೆಗೆ ತೊಂದ ಎಣ್ಣೆ ಬೆಚ್ಚಾವಡು ಇತ್ತೆ ಎಣ್ಣೆ ಬೆಚ್ಚಾತಂಡು ಗ್ಯಾಸ್ ಅಂತ ಸ್ಲೋ ದೀವ ನೋಡು ಸುರುಕು ನಮ್ಮ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿ ಲಾಯ್ಕ್ ಸ್ಲೈಸ್ ಮೂರೋಡು ನೀರುಳ್ಳಿ ಚೂರು ಸ್ಟಾರ್ಟಿಂಗ್ ಪಾಡ್ದೊಂಜಿ 1 ನಿಮಿಷ ಅವನಗನೆ ಗೆತ್ತೊಂದಿನ ಕೊತ್ತಂಬರಿನ ಐಕ್ ಪಾಡೋಡು ಅಡ್ಬಕ್ಕ ಬೇಸೊಪ್ಪು ಪಾಡೋಡು ಬೊಕ್ಕ ಚೂರು ಇಂಚ ಮೋಪೋಡು ಆತವನಗ ಕೂಡ ನಮ್ಮ ಗೆತ್ತೊಂದಿನ ಜೀರಿಗೆ ಎಲ್ಲ ಪಾಡೋಡು ಸುರುತ ಕಾಲುಡು ಪೂರ ಖಾಲಿ ಕೊತ್ತಂಬರಿ ಮಾತ್ರ ಪಾಡ್ದು ಬೇತ ಊಲ ಸಾಮಾನು ಪಾಡೋದು ಇತ್ತಿಜರು
ఒక ಕೆಲವೇರು ಇತ್ತೆ ಪೂರ ಮೆತ್ತೆ ಪೂರ ಪಾಡುವೆರು ಎಂಕುಲು ಮೆತ್ತೆ ಪಾಡುಜ ಎಂಕುಲು ಮೆತ್ತೆ ಪೂರ ಮೀಂದ ಕೈಪ್ ಮಲ್ಪನ ಮಾತ್ರ ಪಾಡ್ನು ಕಿನ್ ಸಾಮಾನು ಅಂದ ಪನ್ಪನಮ್ಮ ಅವೇನು ಪೂರ ಮೀಂದ ಕೈಪ್ ಮಲ್ಪನ ಮಾತ್ರ ಪಾಡ್ನು ಜೀರಿಗೆ ಪಾಡ್ದ ಅದು ಒಂತೆ ಬರ್ತಾವನಗನೆ ನಮ್ಮ ಸಾಸೆಮಿ ಪಾಡೋಡು ಬೊಕ ಒಂದು ಗರಂ ಮಸಾಲದ ಚೂರು ಪಂತೈತೆ ನನಗೆ ತೊಂದರೆ ಅವೇನು ಪಾಡ್ಲೆ ಆಡ್ಬೇಕ ಎಡೆ ಮುಂಚೆ ಪಾಡ್ಲೆ ಬೊಕ ಗಸಗಸೆ ಒಂದು ಪೂರ ಕೆಲವರು ಪಾಡುಜೇರು ಆಂಡ ಒಂಥರ ನಂಗೆ ಗ್ರೇವಿ ತಿಕ್ ಬರ್ಪುಡು ಒಂಥರ ದಪ್ಪ ದಪ್ಪ ಬರ್ಪುಡು ಐಕ್ ಬೋಡದು ಚೂರು ಪಾಡುವ ఒక ಮಂಜೋಲು ನಮ್ಮ ತಾರ ಇನ್ ಪೊತ್ಪೋತೆ ಅಪಗ ಪಾಡ್ರೆ ಗಿಟ್ಟೆ ಪಾಡ್ರೆಜ್ಜಿ ಇದು ಪೊರ್ಲು ಮಲ್ತದು ಎಡ್ಡೆ ಮಲ್ತು ಪೊತ್ಪೋಡು ಬೊಕ್ಕ ಕೆಲವರ್ನೆಲ್ಲ ದಿಕ್ಕೆಲ್ಲಿ ಮಾತೊಪ್ಪುಡು ಅದನಿಗೆ ಏನು ಅಲ್ಪೊಡು ಪನ್ನಡ ಒಂದು ಕೊತ್ತಂಬರಿ ಬೊಕ್ಕ ಜೀರಿಗೆ ಅವು ಮತ್ತೆ ಸಾಮಾನು ಉಂಡತೆ ಗ್ಯಾಸ್ ಅದು ನಿಂಗೆ ಪೊತ್ಪೋಡು ಬೊಕ್ಕ ಒಂಜಿ ನೀರುಳ್ಳಿನ ದಿಕ್ಕೆಲ್ಲಿ ಪಾಡ್ದು ಬಿಡೋಡು ಅವು ದಿಕ್ಕೆಲಿಡು ಎಡ್ಡೆ ಕಾಯೋಡು ಅವು ನೀರುಳ್ಳಿ ದಿಕ್ಕೆಲಿಡು ಕಾಯಿ ಬೊಕ್ಕ ಅವೇನು ನಮ್ಮ ಕಡೆರೆ ಪಾಡೋಡು ಅದಾಗ ಕುಡ್ಡಲ ನಿಗಲೆಗ ಒಂಜಿ ಕೋರಿ ಸಾರ್ದ ಒಂಜಿ ಕಮ್ಮೆನ ಉಂಡತೆ ಬೊಕ್ಕ ಒಂಜಿ ಏನನ್ಪಿನ್ ಅವು ನಿಗಿಲ್ ಬರ ದಿಕ್ಕೆಲಿ ಇತ್ತಿನಾಗಿ ಮಲ್ಪೆ ಎಂಕಲೆ ದಿಕ್ಕೆಲಿ ಇಜ್ಜಿ ಮೂಲು ಅಂಚದ್ದು ಅವನಿಜ್ಜಿ ಅಮ್ಮನಿಲ್ಲ ಉದ್ಯೋರಡು ಅಂಡಿ ಇತ್ತೇನೆ ಉದ್ಯೋರಡು ಪೂರ ಅಂಚೆನೆ ಮಲ್ಪುನು ಇಡೀ ನೀರುಳ್ಳಿನ ದಿಕ್ಕೆಲ್ಲಿ ಬಾರ್ದು ಬಿಡ್ಲೆ ಕೊತ್ತಂಬರಿ ಜೀರಿಗೆ ಪೂರ ಕರಂಚೆರೆ ಪೂರ ಬಿಡೋಡ್ಚಿ ನಿಗಿದು ಗ್ಯಾಸ್ ನೇಪಲ ಸ್ಲೋದಿ ಓಡು ಇತ್ತೆ ಆತಂಡು ಕಮ್ಮೆನ ಲಾಯ್ಕ ಬರೋನುಂಡು ಇದೇ ಮುಟ್ಟ ಬರೋನುಂಡು ಬರತಿಲ್ಲದಾಗಿ ಬರ್ಪೆರ ಅಂದು ಈಸೆ ಒಂದೇ ನಮ್ಮ ಒಂಜಿ ಪ್ಲೇಟ್ ಪಾಡೋಂಗ ఒక అవే బాజనోగు ಬೆಚ್ಚದು ಪುಣತೆ ಅವೇ ಬಾಜನೋಗು ಮುಂಚಿಗೆ ತೊಂಬತ್ತೆ ಅವೇನು ಪಾಡೋಡು ಚೂರು ಎಣ್ಣೆ ಪಾಡ್ಲೆ ಬೋಡಾಂಡ ಆ ಬಾಜನ ಎಂತು ಬೆಚ್ಚದು ಪುಡು ಐಕ್ ಗೆತ್ತೊಂದಿನ ಮುಂಚಿನ ಪೂರ ಪಾಡ್ಲೆ ಬೆಳ್ಳುಳ್ಳಿ ಫ್ರೈ ಮಲ್ಪುಜೇರು ಕೆಲವರು ಮಲ್ಪೇರು ಮಲ್ಪುನಾಡ ಮಲ್ಪಲೆ ಇಂಕಲು ಬೆಳ್ಳುಳ್ಳಿನ ಫ್ರೈ ಮಲ್ಪುಜ ಬೆಳ್ಳುಳ್ಳಿ ಪಜ್ಜಿಯೇ ಪಾಡ್ಲಿ ಇಂಕಲು ಸೊ ಬಾಜನ ಒಂದು ಬೆಚ್ಚಾದಿತ್ತನದೆ ಅಂಚದು ಮುಂಚಿ ಬೇಗ ಕಾಯೋಡು ಇತ್ತೆ ಮುಂಚಿಲ ಲಾಯ್ಕ್ ಕಾಯ್ದಡು ఒక ಮುಂಚೆ ಕರಂಚೇರಿ ಬಿಡ್ರೆ ಬಲ್ಲೆವೇನು ಇನ್ನೇನು ನಿಕ್ಕೆ ಪಾಡ್ಗ ಇತ್ತೆ ಒಂದೇ ಬಾಜನೋಗು ಗೆತ್ತೊಂದಿನ ತಾರಾಯಿನ ಪಾಡುಡು ತಾರಾಯಿಗೆ ಒಂಚೂರು ಮಂಜೋಲ್ ಪಾಡ್ದು ಲಾಯ್ಕ್ ಪೊತ್ಪೋಡು ತಾರೆಗೆ ಮಂಜುಲ್ ಬಾರ್ದು ಗ್ಯಾಸ್ ಅಂತ ಸ್ಲೋದಿ ಓಡು ಇಕ್ಕ ಪೊತ್ಪೋಡು ನೆಟ್ ಒಂಜಿ ಗಡಿ ಒಂಜಿ ತಾರೆ ಉಂಡು ಒಂಜಿ ಗಡಿ ಅತ್ತು ಒಂಜಿ ತಾರೆ ಒಂಜಿ ಇಡೀ ತಾರೆ ಪಂಡ ಇಟ್ಟು 2 ಗಡಿ ಬರ್ಪು ಗ್ಯಾಸ್ ಸ್ಲೋದಿ ಓಡು ತಾರೆ ಪೊತ್ಪನ ಇಜ್ಜಿರ ಕರಂಚುಡು ಕರಂಚೆರೆ ಬಲ್ಲಿ ಬೆಳ್ಳುಳ್ಳಿ ಬೋಡಾಣ ಇತ್ತೆ ನಿಗಲು ನೆಕ್ ಪಾಡುವನು ಬೆಳ್ಳುಳ್ಳಿ ಪಾಡ್ದು ಒಂಜಿ 7 ಮೇಸಲು ಬೆಳ್ಳುಳ್ಳಿಗೆ ತೊಂದೆ ಕಿಂಜಾಂಡೆ 7 ಮೆಗೆ ತೊಂದೆ ಇಜ್ರು 9ಗೆ ತೊಂದೆ ಒಟ್ಟುಗು ಇದು ತಾರೆ ಪೂರ ಲಾಯ್ಕ್ ಫ್ರೈ ಆತಂತುಲಿ ಇಜ್ಜಿ ಪುಡಿ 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 ಆವಡವು ಐ ಬಕ್ಕವೇನು ಬಂದ್ ಮಲ್ಪಗ ಗ್ಯಾಸ್ ಬಂದ್ ಮಲ್ತದು ಪಾಡ್ಗ ಒಂದು ಚಪ್ಪೆ ಆವಡು ಚಪ್ಪೆ ಆವಂದೆ ನಮ್ಮ ಅವೇನು ಒಂದು ಮಲ್ಪೆರೆ ಬಲ್ಲಿ ಸೊ ಒಂದುಲ ಬೊಕ್ಕ ಪೊದ್ದಿನ ಸಾಮಾನು ಪೂರ ಚಪ್ಪೆ ಆವಡು ಚಪ್ಪೆ ಎರದಿಕ ಅದು ಮುಟ್ಟ ನಮ್ಮ ಕೋರಿನ ಬೇಯರದಿಕ ಹಂಚಿಡು ಇತ್ತೆ ಕೋರಿ ನಮ್ಮನ್ನು ಕಾತಂದುಂಡು ಅಂಚೆನೆ ಕೋರಿ ಬೇಯರದಿ ಓಡಿತ್ತೆ ಕೋರಿ ಬೇಯರದಿವೆರೆಗ್ ಯಾನು ಮೂಲು ಮೂಜಿ ನೀರುಳ್ಳಿಗೆ ತೊಂದೆ ಬಣ್ಣ 2 kg ಕೋರಿ ಉಂಡತೆ ಮೂಜಿ ನೀರುಳ್ಳಿಗೆ ತೊಂದೆ ಒಂದೇನು ಸಣ್ಣ ಮಲ್ತದು 3ಗ ఒక 2 ಟೊಮೆಟೊ ಗೆತ್ತೋ ನೋಡು ಅಡವಕ್ಕ ಒಂಜಿ ಕಾಯಿ ಮೆಣಚಿ ಪಾಡ್ಲೆ ಅಡವಕ್ಕ ಒಂತೆ ಬೇಸೊಪ್ಪು ಗೆತ್ತೋ ನೋಡು ನಮ್ಮನ್ನು ಒಂದೇನು ಕೋರಿನ ಬೇಯರದಿವೆರುಂಡು ಬೊಕ ಪುಲಿ ಪಾಡೋಡು ಕಡೆವನಾಗ ನಮ್ಮ
ಅದಕ್ಕೋಸ್ಕರ ಎರಡು ಟೊಮೆಟೊ ಪಾಡೊಂದುಲ್ಲ ನಿಗಲಿಕ್ಕೆ ಒಂದು ಪುಲಿ ಪಾಡ್ರೆ ಇಜ್ಜಿಡ ನಿಗಲ ಅವೇನು ಸ್ಕಿಪ್ ಮಲ್ಪೊಲಿ ಟೊಮೆಟೊ ಅಂತ ಜಾಸ್ತಿ ಪಾಡಲೆ ಕೆಲವರು ಟೊಮೆಟೊ ಪಾಡುಜಿಯರು ಏನೊಂಜಿ ರಡ್ಡು ಟೊಮೆಟೊ ಪಾಡುವೆ ಮೂಲು ಇತ್ತೆ ಕೋರಿ ಪೂರ ಬೇಯರೆಗ್ ಏನ ಮಾತ ಬೋಡು ಪೂರ ಗೆತ್ತೊಂದಾತಡು ಅಂಚಿಡು ಮಸಾಲೆ ಚಪ್ಪೆ ಆತಡು ಯಾನು ಒಂಜಿ ಕಿಂಜ ಗಾತ್ರದಾತ ಇದೇ ಮಲ್ಲ ಕಿಂಜ ಗಾತ್ರದಾತ ಪುಳಿನ ನೀರು ಪಾರ್ದಿತ್ತ ಇಟ್ಟು ಪುಲ್ಕಟ್ಟೆ ಅಲುಪುಂಡು ಅದಕ್ಕೋಸ್ಕರ ನೀರು ಪಾರ್ದಿವೋಡು ಇದು ಸಾಮಾನು ಪೂರ ಚಪ್ಪೆ ಆತಡು ಆಮೇಲೆ ಕಡೇರೆಗೆ ಪಾರ್ದು ಬೊಕ್ಕ ಇಂಚಿಡು ಕೋರಿನ ಬೇಯರದಿಕ ಈಜು ಕಡೇರೆಗೆ ಸುಮಾರು ಪುರ್ತು ತಗೊಂಡು ಮತ್ತೆ ಕಡೆಗ ನಿಗಳ ಕಡಿಪಿ ಕಲ್ಲಿತ್ತಲ್ಲ ಐಟೆ ಕಡೆಲೆ ನಿಗದು ಲಾಯ್ ಕಾಪುಡು ಸುರುಕು ಮುಂಚಿ ಬಗ ಸಾಮಾನು ಪೊದ್ದತೆ ಅವೇನು ಪಾಡೋಡು ಖಾರ ಎಲ್ಲ ಪಾಡೋಡು ನಮ್ಮ ಕಲ್ಲಡ್ ಕಡೆ ಬಾರಿ ಲಾಯ್ಕ್ ಇತ್ತೆ ನಮ್ಮ ಪುಲಿ ಪಾಡೋಡು ಪುಲಿಟ್ಟು ಪುಲ್ಕಟ್ಟೆ ಉಂಡ ತೂವೋನುಡು ಇತ್ತೆ ನಮ್ಮ ಅವು ಸಣ್ಣ ಒಂದುಂಡು ಮಸಾಲೆ ಇಂಚಿದ್ದು ನಮ್ಮ ಕೋರಿ ಬೇಯರದಿಕ ಇಂಕೊಲ್ಲಿ ಇನ್ನು ತೊಂದುಡು ಮಲ್ ತೊಂದುಲ್ಲ ಅವು ರಸ ಆತೆ ಅಂಚೆ ಅದು ತೊಂದುಡು ಮಲ್ತಂಡ ಲಾಯ್ಕ್ ದುಂಬುದಾಗಿ ಪೂರ ತೊಂದುಡೆ ಮಲ್ ತೊಂದಿತ್ತೀನಿ ಬೊಕ್ಕ ತಪಾಲೆ ಮತ್ತೆ ಇತ್ತಂಡ ಲಾಯ್ಕ್ ಇಜ್ಜಿನ ನಾನ್ ಸ್ಟಿಕ್ ಪೂರ ಮಲ್ಲ ಇತ್ತಂಡ ಐಟ್ಲ ಮಲ್ಪೊಲಿ ಮೋಪೇರಿ ಪೂರ ಲಾಯ್ಕ್ ಆಪುಡು ಅಂಚೆ ಅದೇನು ತೊಂದುಡಿಗೆ ತೊಂದೆ ಒಂದು ಬೆಚ್ಚಾಯಿ ಬೊಕ್ಕ ಎಣ್ಣೆ ಪಾಡೋಡು ಇತ್ತೆ ಬೆಚ್ಚಾತಂಡು ಎಣ್ಣೆ ಪಾಡ್ಗ ನೆಯ್ಲ ಪಾಡೋಲಿ ನಿಗಲು ಎಂಕಲು ಎಣ್ಣೆಡೆ ಮಲ್ತೊಂದುಲ್ಲ ನೆಯ್ಯಿ ಇತ್ತಂಡ ನೆಯ್ಲ ಪಾಡೋಲಿ ಟೈಸನ್ ಕೋರಿ ಊರ್ದ ಕೋರಿ ಮಾತಾಡ ನಿಗಲು ನೆಯ್ಯಿ ಪೂರ ಪಾಡ್ಲೆ ಬೇಗ ಬೇಯುಂಡು ಕೋರಿ ನಮ್ಮ ಎಣ್ಣೆಡೆ ಬೇಪಕ್ಕ ತಾರದ ಎಣ್ಣೆ ಪಾಡ್ನಿ ನಾನು ನಿಗಲಿಗೆ ಓಲ ಕುಕ್ಕಿಂಗ್ ಆಯಿಲ್ಗೆ ತೊನೊಲಿ ನಮ್ಮ ಬೇಸೊ ಪಾಡ್ಗ ಐತ ಮೇಲಿಗೆ ನೀರುಳ್ಳಿ ಪಾಡ್ಗ ಬೇಸೊಪ್ಪು ನೀರುಳ್ಳಿ ಪ್ರಮಾಣದ ಗ್ಯಾಸ್ ಅಂತ ನಮ್ಮ ಕಮ್ಮಿ ದಿಯೋಡು ನೀರುಳ್ಳಿ ಲಾಯ್ಕ್ ಫ್ರೈ ಆವಡು ನೀರುಳ್ಳಿ ಫ್ರೈ ಆವಡ ಆಯ್ಕ ನಮ್ಮ ಮತ್ತೆ ಉಪ್ಪು ಪಾಡ್ಗ ಚೂರು ಉಪ್ಪು ಪಾಡ್ಗ ನಮ್ಮ ನೀರುಳ್ಳಿ ಲಾಯ್ಕ್ ಫ್ರೈ ಆಪಡು ನೀರುಳ್ಳಿ ಈತ್ ಫ್ರೈ ಆವಡು ಬಕ ನೀರುಳ್ಳಿ ಏತ್ ಫ್ರೈ ಆಪುಂಟುಲೆ ಆತ್ ಕೈಪು ನಮಕ್ ಎಡ್ಡೆ ಆಪುಂಡು ಬೊಕ್ಕ ಅವದಲ್ಲ ಹಾಳಾಪುಜಿ ಬೇಗ ಈತ್ ಫ್ರೈ ಆವನ್ ಬನ್ನಾಗ ಐಕ್ ನಮ್ಮ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡಿಬಕ್ಕ ಗ್ಯಾಸ್ ಅಂತೆ ಕಮ್ಮಿ ದಿಯೋಡು ಆಡ್ಬಕ್ಕ ಕಾಯಿ ಮೆಣಸು ಪಾಡು ಪಾಡ್ದು ಗ್ಯಾಸ್ ಅಂತೆ ಮೆಲ್ಲ ದಿಯೋಡು ಒಟ್ಟಿಗೂ ಫ್ರೈ ಆವಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾರ್ದು ಒಂತೆ ಪೊರ್ತಾವನಗನೆ ಅವು ಎಣ್ಣೆ ಪೂರ ಸೈಡ್ ಬುಡೊಂಬರ್ಪುಡು ಆದಾಗ ನಮ್ಮ ಗೆತ್ತೊಂದಿನ ಕಟ್ ಮಲ್ದಿನ ಟೊಮೆಟೊ ಪಾಡುಡು ఒక ಡಿಸ್ಕ್ರಿಪ್ಷನ್ ತೂಲೆ ಯಾನ್ ಪೂರ ಪಾಡ್ದುಪ್ಪೆ ಏನೇನು ಏತೇತ್ ಪಾಡೋಡಂದು ಒಲಡಲ್ಲ ಪನ್ಪಿನಲ್ಲಿ ತತ್ತು ಪೋತುಂಡ ಈಗಲ್ಲ ಡಿಸ್ಕ್ರಿಪ್ಷನ್ ತೂ ಎರಡು ಗೊತ್ತಾಪುಡು ಟೊಮೆಟೊ ಲಂಚಲ್ಲಿ ಸಣ್ಣ ಅವಡು ಟೊಮೆಟೊ ಮಾಡಬೇಕಂತ ಗ್ಯಾಸ್ ಫಾಸ್ಟ್ ಇದೆ ಅಲ್ಲ ಪೂಜಿ ಟೊಮೆಟೊ ಸಣ್ಣ ಏನ ಎಡ್ಡೆ ಸ್ಮ್ಯಾಶ್ ಅವಡು ಕೋರಿ ಬಾಡುಡು ಟೊಮೆಟೊ ಪೂರ ಲಾಯ್ಕ್ ಸಣ್ಣ ಇವಕ್ಕ ಅದೇ ಕೋರಿ ಪೂರ ಪಾಡುಡಿಗೆ ತೊಂದಿನ ಕೋರಿದ ಪೀಸ್ ಮಲ್ಲ ಉಂಡಂದಾಂಡ ನಿಗಲು ಕಿಂಜಿ ಕಿಂಜಿ ಪೀಸ್ ಮಲ್ಪೋಲಿ ಇದೆಲ್ಲ ಆಯ್ತು ಮಿಕ್ಸ್ ಮಲ್ಪೋಡು ಮಿಕ್ಸ್ ಮಲ್ತದ್ದು ಮುಚ್ಚಿದಿಯೋಡು ಒಂಜಿ ಸಿಕ್ಕೆ ಬರೋಡು ಒಂದು ಸಿಕ್ಕೆ ಬನ್ನ ಮುಟ್ಟ ಮುಚ್ಚಿದಿಲೆ ಬಕ್ಕ ಉಪ್ಪು ಪಾಡೋಡು ಒಗ್ಗರಣೆ ಲಾಯ್ಕ್ ಬೇಯೋಡು ಕೋರಿ ಬಕ್ಕ ನೀರು ಬಿಡ್ಪುಡವು
ಸೋತೆ ಹೋದೆ ಸೋತೆ ಹೋದೆ ಅಲ್ಲಿ ವಿಡಿಯೋ ಅದು ಎಂಕಲ್ಲ ಕೋರಿಕಾಯಿ ಪೆದಾಪುಣ ಕಾತೊಂದುಲ್ಲೇರು ಮೂಲ್ ದಾತವೇದು ಇನ್ನು ಯಾವ ಎಂಚಕೇನು ಇತ್ತೆ ಆಂಡ್ ಬೇರೆದಿದ್ದೊಂಜಿ 4 ನಿಮಿಷ ಆಂಡ್ ತುಲೆ ಲಾಯ್ಕ್ ಸಿಕ್ಕ ಬೈದುಂಡು ಸಿಕ್ಕೆ ಬೈತಿ ಬತ್ತಿ ಪೊಕ್ಕನಮ್ಮ ಲೈಕ್ ಉಪ್ಪು ಪಾಡ್ಗ ಉಪ್ಪು ನಿಗಲು ರುಚಿಗೆ ಅನುಸಾರವಾದ ಪಾಡೋಡು ಎಕ್ಕಡೆ ಅನ್ನು ನೀರುಳ್ಳಿ ಬೇಯನಗಂತ ಪಾಡ್ದೆ ಇತ್ತೇನು ಒಂಜಿ 2 ಚಮಚದಾತ ಪಾಡಿ ಹ್ಯಾಂಗೆ ಕಲ್ಲುಪ್ಪೆ ಪಾಡ್ನು ನಿಗಲು ತೂಲೆ ನಿಗಲೆ ಉಪ್ಪು ಬೋಡಂದು ಇತ್ತೆ ಮೂರು ಕೋರಿ ಬೈಯೊಂಬೈದುಂಡು ஒரு சூப்பு தான் இல்லை சூப்பு தான் வேது சூப்போட வேது ಯದಾಪುನ್ ಪನೊಂದುಲ್ಲೆ ಯಾನ್ ಸ್ಕೂಲುಡು ಬತ್ತದ ಒಂಜಿ ಆಜಿ ಗಂಟೆ ಬೊಕ್ಕ ಅಂಗಡಿ ಪೂರ ಪೋದು ಮಾರ್ಕೆಟ್ ಪೂರ ಪೋದು ಎಂಕ್ ಬಸತ್ತಿನ ಕೋರಿ ಅಂಚದು ಇತ್ತೆ ಎಡಮ ಮುಕ್ಕಾಲ ಆತಂಡು ಎಂಕಲ್ಲ ಕೋರಿ ಆತಜ್ಜಿ ನಾನಲ್ಲ ಹಾಗಿತ್ತೆ ಬೋರ್ಡ್ಗೆ ಚೂರು ಸೂಪ್ ಆಡ್ಕೊರ್ಕ ಬರೀ ಟೇಸ್ಟ್ ಹಾಕೊಂಡು ಮಕ್ಕೊಂದು ಎಡ್ಡೆ ಜೀವೋಗು ಪಂಡ ಫುಲ್ ಬೇಯ್ತು ಉಪ್ಪು ಜತೆ ಅಂಚಾದ ಒಂದು ಜೀವೋಗೆ ಎಡ್ಡೆ ಜೋಕ್ಲೆ ಮಾತ ಬೋನ್ಸ್ ಪೂರ ಎಡ್ಡೆ ಸ್ಟ್ರಾಂಗ್ ಹಾಕೊಂಡು ಬೇಯ್ದನ್ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಆರ್ದು ಕೊರೋಡು ದಾ ವೇದಗ ಸೂಪ್ ರೆಡಿ ತಿಕ್ಕ ಚಮಚ ಉಂಡಾ ತುಲೆ ವೇದನ ಸೂಪ್ ರೆಡಿ ಪೋದ್ ಪಾರೋಡು ಇತ್ತೆ ಒಂದು ಕೈಪ್ ಲಾಯ್ಕ್ ಸಣ್ಣ ಆತಂಡು ಅವೇ ಗ್ರೈಂಡರ್ಗೆ ಎಂಕಲು ಒಂಜಿ ಗಡಿ ತಾರೈ ಒಂಜಿ ಗಡಿ ಅತ್ತು ಒಂಜಿ ಇಡಿ ತಾರೈ ಪಂಡ 2 ಗಡಿ ಉನೇನು ಇಸೆ ಉಂದತ್ತೆ ಪೇರ್ಗೆ ಪೆರಗೊಂಡು ಅವೇನು ಚೂರು ತೊರತದು ಅರೆಪು ಸಣ್ಣ ಮಲ್ಪೋತೆ ಅವೇನು ತೊರತದ ಐತ ನೀರಿನ ಗೆಪ್ಪೋಡು ಎರಡು ಪಕ್ಕ ಅವೇ ಗ್ರೈಂಡರ್ಗೆ ಮಿಕ್ಸಿಗೆ ಹಾಪುಂಡು ಈಗಲಿಗೆ ಅವೇ ಗ್ರೈಂಡರ್ಗೆ ಪಾಡಿ ಎರಡಲ್ಲ ಹಾಪುಂಡು ಇಜಿಲ್ ಮಿಕ್ಸಿಗೆ ಹಾಪುಂಡು ಒಂದು ಪೇರ್ಗೆ ಪೆರೆಗೆ ಒಂಜಿ ತಾರೆದ ಪೇರು ಇತ್ತೆ ಒಂದು ತುಲೆ ತಾರೆದ ಪೇರ್ಲ ರೆಡಿ ಆತಂಡು ಒಂದು ನಮ್ಮ ಒಂಜಿ ಚೀಲಗು ಇಜಿದ ಕುಂಟುಗು ಗೆಪ್ಪೋಡು ನಮ್ಮ ಬೀನದ ಪುರ ಚೀಲ ಎತ್ತನಲ್ಲ ಆಯ್ಕೆ ದುಮ್ದ ಕಾಲೋಡು ಪುರ ನಮ್ಮ ಬೀನದ ಚೀಲೋಡು ಪೇರನ್ನು ಗೆತ್ತೊಂದಿತ್ತ ಇಂಚೆ ಗೆಪ್ಪೋಡು ನೆಟ್ಟು ದನಿ ಪೇರು ಬೊಕ ನೀರು ಪೇರು 2 ಪೇರು ಗೆಪ್ಪೆರುಂಡು ಪೇರನ್ನು ಈ ಕಡೆ ಪುಂಟೋಡು ಬೀನದ ಪುರ ಚೀಲೆತ್ತನಲ್ಲ ಆಯ್ಕೆ ಇಜದ ಕುಂಟುಡ್ಲಾಪುಡು ಇಸದಲ್ಲಿ ಹೊರತ ದಪ್ಪ ಪೇರು ಉಂಡತೆ ಅವೇನು ನಮ್ಮ ರೆಡಿ ಮಲ್ತೀವನೋಡು ನಾನು ಕೂಡ ಒಂದೇನು ಅವೇ ಗ್ರೈಂಡರ್ ಪಾರ್ದವರ ತಿರ್ಗವಡು ಇಜದ ಮಿಕ್ಸಿ ಪಾರ್ದು ತಿರ್ಗವಡು ಪಕ್ಕ ಕೂಡ ನೀರು ಪೇರಿಗೆ ಎತ್ತಿದೀವಡು ಇತವರ ದಪ್ಪ ಪೇರಿಗೆ ಎತ್ತ ದನಿ ಪೇರು ಅಂತ ಪನ್ಪ ಕುಡೋರ ನೀರು ಪೇರಿಗೆ ಪೇರಿಗೆ ಕೂಡ ಒಂಚೂರು ಅವೇ ತಾರೆದ ಒಂದೇನು ಬಿಜೆಂಟೆ ನಾಯ್ಕೆ ಪಾರ್ದು ಒಂಚೂರು ನೀರು ಪಾರ್ದು ಒಂದ್ಸಲ ತಿರ್ಗವಡು ಮಗ ಕೂಡ ಐತ ಪೇರಿಗೆ ಎಪ್ಪೋಡು ಇತ್ತು ಆತಂಡು ಒಂದೆಲ್ಲ ಗೆಪ್ಪುಗ ಇತ್ತೆ 2ನೇ ಸಲ ಪೇರ್ಲ ರೆಡಿ ಆತಂಡು ನಾ ಈ ಕಡೆ ಪುಂಟು ನೋಡು ನಾ ಈ ಕಡೆ ಇಂದ ಪೇರ್ಲ ಗೆಪ್ಪೋಡು ಯಾವು ಇತ್ತು ಇತ್ತೆ ಕೋರಿನ ಮೂಲ ಆಯ್ತು ಬೇಯ್ದುಂಡು ಇದಕ್ಕೆ ನಮ್ಮ ಸುರುಕು ನೀರು ಪೇರು ಪಾಡ್ಗ ಬೊಕ್ಕ ಕಡೆದಿನ ಮಸಾಲ ಪಾಡ್ಗ ಒಂದು 2 ಲಾಯ್ಕ್ ಮಲ್ತು ಕೊದ್ದೋಡು ಇಸೆ ಲಾಯ್ಕಡು ಮಿಕ್ಸ್ ಮಲ್ಪೋಡು ಅರೆಪುಲ ಕಡೆದಿನ ಅರೆಪುಲ ನೀರು ಪೇರ್ಲ ಪಾಡ್ದು ಒರ ಲಾಯ್ಕಡು ಕೊದ್ದೋಡು ಆಡ್ಬಕ್ಕ ನಮ್ಮ ಲಾಸ್ಟ್ಗೆ ದನಿ ಪೇರು ಪಾಡ್ರಿಪ್ಪುನು ಒಂದು 2 kg ಈಗಲು ಎನ್ನ ಲೆಕ್ಕೊಡೊಂಜಿ 15 ಜನ
ಆರಾಮ್ಸೆ ರೊಟ್ಟಿ ತಿನ್ನೋಲಿ 2 kg ಕೋರಿ ಯಾಕಡೆ ನಮ್ಮ ಕೋರಿಗೆ ಉಪ್ಪು ಪಸದುಂಡು ಅರೆಪು ಉಪ್ಪು ಪತ್ತದು ಉಪ್ಪು ಜಂಚಾದ ಉಪ್ಪನಗ ಕೂಡ ಒಂಜಿ ಚಮಚ ಉಪ್ಪು ಪಾಡೋಡು ಪಾಡ್ದು ಬೇಯರ್ದಿಕ ಇತ್ತೆ ಹೊರ ಕೊದ್ದಿಡು ಕೊದ್ದಿಪಕ್ಕ ನಮ್ಮ ನೀರು ಒಂದು ಕಡೆ ದಿನನೇ ಒಂದು ಗ್ರೈಂಡರ್ ದಿನ ನೀರು ಉಂಡತೆ ಅವಂತೆ ಪಾಡೋಡು ಬೊಕ್ಕ ಖಾಲಿ ನೀರು ಪಾಡ್ರಗೆ ಬಲ್ಲಿ ನೆಕ್ ಬೊಕ್ಕ ದನಿ ಪೇರು ಪಾಡೋಡು ಗಿತ್ತಿನ ದನಿ ಪೇರು ಪಾಡ್ದು ಈ ಕಡೆ ಮಿಕ್ಸ್ ಮಾಡ್ತಾನಡ ಇದನಿಗೆ ಏತ್ತು ತುಲಿ ಸೀತುಂಡತೆ ನನ್ನ ದಪ್ಪ ಹಾಕೋಡು ನನ್ನ ಸರಿ ಕೊದ್ದೋಡು ಮಾತ್ರ ಇತ್ತೆ ಕೈಪು ಲಾಯ್ಕ್ ಕೊದ್ದೇನುಂಡು ಒಂದು ಕೋರಿ ಸಾರದ ಒಂಜಿ ಒಂದು ದಾದಾಂದು ಪಂಡದ ಕೈಪುನು ಲಾಯ್ಕ್ ನಿಗ್ಲು ಕೊದ್ದೇರೆ ಬಿಡೋಡು ಅವು ಏತು ಕೊದ್ದಿ ಉಂಡುದಿಲ್ಲ ಆತ ಟೇಸ್ಟ್ ಹಾಪುಡು ಒಕ್ಕ ನಮ್ಮ ನೀರು ಪುರ ದಾಲ ಪಾಡುಜ ಕಡೆ ದಿನ ನೀರು ಒಂದು ಕಲ್ಲರೆಕ್ಕ ದಿನ ನೀರು ಮಾತ್ರ ಪಾಡ್ನು ಒಕ್ಕ ಪೇರಿಡೆ ನಮ್ಮ ಕೊದ್ದೇವನ ತೆಂಚದ ಬಾರಿ ಟೇಸ್ಟ್ ಹಾಪುಡು ಇತ್ತೆ ಮೂಲಿಯ ಕಾಡೆಡ್ ತಿಂಚಿ ಟೇಸ್ಟ್ ಬೇರೆ ಒಂದು ಜನ ಒಲ್ಲೇರು ವೇದ ಟೇಸ್ಟ್ ಸೂಪರ್ ಅತ್ತೆ ತುಲೆ ಚೂರು ಸಾರು ಫಸ್ಟ್ ಯಾಂದಿ ನೋಡ ಸಬ್ಸ್ಕ್ರೈಬರ್ಸ್ ನೆರ್ಪೇರು ಯಾನೇ ಮಲ್ಪನ್ಗೆ ಯಾನೇ ತಿನ್ಪಿಂಗ ಐಕಿ ನೀ ತಿನ್ನೋಡು ಅವೇ ತಿನ್ನೆ ಬೆಚ್ಚೊಂಡು ಕೂರಿ ಬೇಯ್ದನಂತೆ ಲೈಕ್ ಅವೇ ಕಡೆ ಸೂಪ್ ಅತ್ತೆ ಬೇಯ್ದನು ಅಂದೆ ಎಡ್ಡುಂಡೆ ಬೆಚ್ಚೊಂಡೆ ಉಪ್ಪು ಪೂರ ಬಸದನೆ ಟೇಸ್ಟ್ ಆತನೆ ಎಂಚೊಂಡು ಪಲ್ಯ ಸೂಪರ್ಗೆ ಅದಕ್ಕೆ ನಾನು ಅಂಚಂಡ ಕೊತ್ತಂಬರಿ ಸೊಪ್ಪು ಆಡ್ಗ ಬೊಕ್ಕ ರೊಟ್ಟಿ ದೊಟ್ಟಿಗೆ ಎಂಚಾಪುಣಂದು ಏನು ಪನ್ಪೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಬಾಯಿ ಮುಚ್ಚಿದೀಕ ಈತು ಕೊದ್ದೋಡವು ಅದಾಗ ಮಾತ್ರ ಅವು ಕೈಪು ರುಚಿ ಬರ್ಪಿನಿ ಕೊತ್ತಂಬರಿ ಸೊಪ್ಪು ಆಡ್ದು ಒಂಚೂರು ಸಿಮ್ ಹಿಡ್ದಿದ್ದು ಬೊಕ್ಕ ಬಂದ್ ಮಾಡ್ಲಿ ಮತ್ತೆ ರೊಟ್ಟಿಲ ಒಂದು ಅಂಗಡಿ ಇಟ್ಕಂದಿನಿ ಸುರುಕು ಪುರ ಎಂಕಲ್ಲ ಅಮ್ಮ ಇಲ್ಲಡ್ ಮಲ್ತೊಂದಿತ್ತರಿಗೆ ಒಂಜಿ ದಿನ ಪುರ ಸೋತುಡು ಅರಡ ರೊಟ್ಟಿಲ ಮಲ್ಪವ ಎಂಚ ಮಲ್ಪ ನಂದು ಇತ್ತಾರ ಮೆಗ್ದಿನಿಲ್ಲ ಪೋತೇರು ಆರಿಜ್ಜರು ರೊಟ್ಟಿಲ ಸಾರ್ಲ ಒರಿ ಬತ್ತೆ ಮೂಳು ಟೇಸ್ಟ್ ಬೇರೆ ಎಂಚ ಹಾಕೊಂಡು ತುಕ್ಕ ಟೇಸ್ಟ್ ರೊಟ್ಟಿ ಪಾರ್ದು ಕೋರಿ ಪಾರ್ದು ತಿನ್ರೆಗು ಸ್ವರ್ಗ ಸ್ವರ್ಗ ಅದಾ ಎಂಚಿದ ಸ್ವರ್ಗ ನಿಗಲ್ಲ ಟ್ರೈ ಮಲ್ಪ್ಲೆ ಈ ಒಂಜಿ ರೆಸಿಪಿನ ಎಡ್ಡೆ ಬರ್ಪುಂಡು ಇಂಚ ರೊಟ್ಟಿ ಇಂಚ ಮುರ್ಕ ತಿನ್ನೋಡು ಬೊಕ್ಕ ನಮ್ಮ ರೊಟ್ಟಿ ನಿಂಚ ಪಾರ್ದಿ ಓಡು ಅಂತ ಬರ್ತಾವ ಆಯ್ತು ರೊಟ್ಟಿ ಕೋರಿದ ಸಾರು ದೊಟ್ಟುಗು ನಸೆ ಹಾಪುಂಡು ಅಪ್ಪಗ ತಿನ್ರೆಲ್ಲ ಈಗ ಹಾಪುಂಡು ಸಾರಿ ಪಾಡು ಚೆನ್ನ ಬಾರಿ ಟೇಸ್ಟ್ ಆತುಂಡು ಉಪ್ಪು ಖಾರ ಪುರ ಸರಿ ಉಂಡು ಭಾರಿ ಒಂಜಿ ಖುಷಿತ ಕೈಪು ಐತರ ದಾಣಿ ಇಲ್ಲಡುಪ್ಪ ಇರುತ್ತೆ ಪೂರಾಗಲ್ಲ ಹೌದಿನ ಉನೇನು ಮಲ್ತುಕೊರಿ ಎರಡ ನಿಗನ ಇಲ್ಲದಾಗಲು ಹೋಟೆಲಿಗೆಲ್ಲ ಒಪ್ಪುಜೀರು ಇಲ್ಲಡೆ ಕುದೊಂದು ತಿನ್ಪೇರು ಬಾಕಿ ಏನೋ ಮಾಡ ಕೋರುಟ್ಟು ಇಷ್ಟ ಒಂದಿನಾಗ ಏರ್ಲೆಜ್ಜರು ಮಾತಾಗರೆಲ್ಲ ಕೋರುಟ್ಟು ಇಷ್ಟ ನೆಪ್ಪುಡು ಬೊಕ ನಮ್ಮ ಉಡುಪಿ ಗುಡ್ಲ ಸೈಡ್ ಓವೇ ಒಂಜಿ ಫಂಕ್ಷನ್ ಪೋಲೆ ಕೋರೊಟ್ಟಿ ಉಪ್ಪುಂಡಿ ಅವು ಒಂಜಿ ಪುದರೆಡೆ ಉಂಡುದ್ರಿ ಕೋರೊಟ್ಟಿ ತಿನ್ನಾತೆ ಒಂಜಿ ಖುಷಿ ಆಪುಂಡು ಎರಲ್ಲ ಕೋರೊಟ್ಟಿ ಅಂದು ಪಂಡೆರಡನೆ ನಮಕ್ ಬಾಯಿ ನೀರು ಬರ್ಪುಡು ಆತ ಒಂಜಿ ಮರ್ಯಾದೆ ಉಂಡು ಅಂತ ಪನೊಲಿ ಕೋರೊಟ್ಟಿಗೆ ಬಾರಿ ರುಚಿ ಉಂಡು ನಾನೊಂದೇನು ಪೂರ ತಿಂದುದು ಖಾಲಿ ಮಲ್ಪೆ ನಿಕುಲ್ಲ ಈ ಒಂಜಿ ರೆಸಿಪಿನ ನಿಕಲ್ಲ ಇಲ್ಲಡ ಮಲ್ಪಲೆ ಬೊಕ ನಾನು ಏತು ಕ್ವಾಂಟಿಟಿ ಪಂತೆ ತುಲೆ ಆತಾತೆ ಪಾಡ್ಲೆ ಮುಂಚೆ ಅದು ಪಡು ಕೊತ್ತಂಬರಿ ಅದು ಪಡು ಏನಪ್ಪ ಪಂತೆ ತುಲೆ ಪೇರು ಏತು ತಾರೆ ಪಾಡುಡು ಅವು ಮಾತ ಪೂರ ಡಿಸ್ಕ್ರಿಪ್ಷನ್ ಡೀಟೇಲ್ ಪಾಡುವೆ ಆತಾತೆ ಮಲ್ಪಲೆ ನಿಗಲ್ ಇಲ್ಲದಾಗಲೆಗ್ ಈ ಒಂಜಿ ಐಟಿಲೇನು ಮಲ್ತುಕೊರ್ಲಿ ಬಾರಿ ಶೋಕ್ ಆಪುಡು ಬೊಕ ಎಂಚಾತ ನಂದು ಕಮೆಂಟ್ ಇಡು ಪನ್ಲೆನ್ ಪನೊಂದು ನನ್ನ ಒಂಜಾತೆ ಡೆಡ್ಡೆ ಕುಕಿಂಗ್ ದೊಟ್ಟುಗೆ ನಿಕಲ್ನ ದುಂಬುಗ್ ಬರ್ಪೆ
ಅದ ಮುಟ್ಟ ತೂಂದು ಪ್ಲೇನ ಚಾನಲ್ ತುಡರದ ಬೊಲ್ಪುಂದು ಪನೊಂದು. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ. ಬಾಯ್ ಬಾಯ್.